कुठला बिरवास तयार म्हणतो आई वैपे दादा तू गोते झूम मान बघा मुले ಬ್ರೈಟ್ ರೆಡಿ ಮಾಡ್ತಂದಲ್ಲಿ ಏತ್ ಜನ ಶ್ರಮ ಮಾಡ್ಬೇಕಿತ್ತು ಕೋಡೆ ಒಂಜಿ ತರ ಇತ್ತೆ ಇನಿ ಒಂಜಿ ಸರ ಗೊತ್ತಾಯ್ತಾ ಬರ್ಲಾತೆದ್ದು ಸೇಮ್ ಟು ಸೇಮ್ అక్కడ గొప్పను ఉంది మెందాయిలే తాతి లిఫ్ట్ వైట్ వత్తిని ಅದ ಮೈಕ ಮೈಕ ಉಂದಾಪಸಿದೆ ಒಂದು ಸಾರ 200 ರೂಪಾಯಿ ದನ ಮಂಜಿ 21 ರೂಪಾಯಿ ದಿನ ದಾದ ಬರ್ಪೇರು ದಾದ ಬರ್ಪೇರು ಎನ್ನ ಸೋಡ ಬರ್ಪೇರಿಗೆ ಏನು ಮಾತೆಲ್ಲ ಬರಡೆ ಅಲ್ಲವೇ ಕತ್ತರಿ ಕೊರ್ಲೆ ಏನ್ ಬರ್ತೀನಿ ಬೇಲೆ ಮಂತಿಜಿಂದ ಬಂದ್ರೆ ಚಟ ಲೈಲ್ ಅಂತ ಕೋರ್ದು ಒಂಜಿಂಡತ್ತದೆ ಇನ್ನದೇ ಪುಡಪೆರಂಡ ಬಲೂನ್ ಪುಡಪೆರಂಡ ಇಜ್ಜ ಏ ಮೊಕ್ಕಳ ಪಂಡಿನ ದಾದ್ರ ಸೈಡ್ ಆಮೇಟಿ ಬರುವುದು ಇಂಚ ಬುಡುಪಿನ ಉಂಡ ಉಂಡ ನಡ ಲೈಟ್ ಬಂದ ಮಂತದ್ದು ಆಮೇಟಿ ಮೇಟಿ ಉಂಟದು ಬಣ್ಣಗ ಪಟ್ಟ ಮುಲ್ತ ಬಂದ ಮಂತದ್ದು ಹ್ಯಾಪಿ ಬರ್ಡೇಗೆ అయితే మాట ఖర్చు కొరలే బొక్క పడదెప్ప ಇಜ್ಜೆ ಒಂಜಿ ಫೋಟೋ ಒಂದು ಪೋಸ್ ಕೊರು ಮದ್ವೆ ದೋಷ ನಡೆದು ಬೊಕ್ಕ ಮದ್ವೆ ದೋಷ ರಡ್ಡು ಪಾಟು ಫ್ಯಾನ್ ಬೋಡ ಮುಲ್ತುಲೆ ಗಾಯ್ಸ್ ಪೂರ ಕೇಕ್ ಪೂರ ಕಾತುಗುಲ್ದೇರ್ ಮುಲ್ಲುಲ್ಲೇರಿ ಜನ ರಾಸಿ ಮುಸುಂಡು ಗಿಫ್ಟಿಗೆ ಬೇಡ ಫಾತಿಮಾ ಪಜ್ಜ ಇಪ್ಪೊಮ್ಮೆ ಹ್ಯಾಪಿ ಬ್ರೈಟ್ ಟು ಬಿ ಟು ಯು ಹ್ಯಾಪಿ ಬ್ರೈಟ್ ಟು ಪತ್ತೆಜ್ಜ ಹ್ಯಾಪಿ ಬ್ರೈಟ್ ಟು ಬಿ ಟು ಎಲ್ಲ ಮಂಡೆ ಉಂಡು ತೋಜುನಿಗೆ ಹ್ಯಾಪಿ ಬರ್ತ್ಡೇ ಕೇಕ್ ಪಟೋಡ ಕೇಕ್ ಬರ್ ಒಂದಲೆ ಆಸಿ ಹ್ಯಾಪಿ ಸರಿಯಿಂದ ಚೆಕ್ ಗುಡವಾ ನವನ ನೊಂಗುಂದಾನೆ ಟಿಕುಡು ಕೇಕ್ ಉಂಟುಲೆ ಕೇಕ್ ಪಿಜಿನ್ ಬರ್ಬಿಡೋದಿಲ್ಲ ಕೇಕ್ ಇಡು ಕೆಲವು ಒಂಚೂರು ಅದೊಂಚೂರು ಎದ್ರ ಉಂಡತ ನೆಡುದಿಲ್ಲ ಆಯ್ತ ನೆಡುದಿಲ್ಲ ಬೇಗರ್ದ ಚೂರಿದ ಉಂಟು
ಒಂಚೂರು ಎದುರು ಬಲ್ಲ ಚೂರು ಎದುರು ಬಲ್ಲ ಕರೆಕ್ಟ್ ಅಲ್ಲ ಕೌದು ಅಲ್ಲೇನು ಒಂಚೂರು ತೆಲಿಪಾಲೆ ತೆಲಿಪೋಮೆ ಸ್ವಾಮಿ ತಿಳಿಪ ಸೆಕೆ ಪುಲ್ಲ ಮೋನದುಲೆ ಸೋಮಕ್ಕ ಆನಂದ ಇಂಚ ಗಾಳಿ ಮಾಡ್ಲಿದೆ ಎರಡಲ್ಲ ಬರೀ ರುದ್ದದ್ದು ಆಯಕ ದಾದಗಿದೆ ಆಯೆ ಬೋಂದೆಳ್ಳು ತಿಂತೆಗೆ ಆ ತಾಯೆ ಬೋಂದೆಳ್ಳು ತಿಂತೆಗೆ ರಾತಿ ಅಂತ ಬೋಂದೆಳ್ಳು ಕಾಕಜಿ ತಿಂತೀನ ಏರ್ ಕಂತೀನಿ ಕಾರು ಮೆನೊಂಜಿ ಪಪ್ಪ ಆಯನೊಂಜಿ ಊರುಡಿ ಜಂದಿನ ಪಪ್ಪ ಮಾತ ಬರಡು ಏ ಅಂದಿ ಕೇಕ್ ಕಟ್ ಮಾಡ್ಕೊಂಡು ನೀರು ಅಂತೂ ಆಯ್ತು ಆಯ್ತು ಕೊಡದೆ ನಲಿಪುದೆ ನಲಿಪುದೆ ಬ್ಯಾಂಡ್ ಬಿಟ್ಟು ಚಪ್ಪಾಳೆಯೊಂದಿಗೆ ಸಮ್ಮಾನ ಮಂದಿರ ಅಂತ ಚಪ್ಪಾಳೆ ಬರ್ಲಿ ಫೋಲ್ಡ್ ಆತ ಬಿರೌಡ್ ಅಚ್ಚ ಬಿರೋ ಫೋಲ್ಡ್ ಆಯ್ತು ಶೋಕ ಬಿರೋ ಮಲ್ಲೇಶ್ ಅಂತ ಸೈಡ್ ಕೂಲಿ ಕೊಡಿಗೆ ಕೇಕ್ ಹೋಗುದಿತ್ತೆ ಕೇಕ್ ಹೋಗುದಿತ್ತೆ ಇಂಚ ಇಂಚ ಬತ್ತು ಹೋಗ್ತಾರೆ ಇಂಚ ಇಂಚ ಬಂತು అరే ఉంటది వచ్చావరా ಯಾರು ನೌಕರರು ಏರ್ನ ಚಡ್ಡಿ ಬರ್ಬ అప్పుడే ఉంది నౌకరు ಲಕ್ಕದೆ ಮಾತಾಡ್ಕೊಂಡು ಪಟ್ಟದಲ್ಲಿ ಕುಂತಲ್ರಿ ಅಲ್ತೊಂದು ಗಲ್ಲಡ
ನಾ ನಾ Missing my big star. ಐದೆ ಪುಡೆ ಇದಾರು ಅದನ್ನ ಏನು ಅವು ಕುಟ್ಟು ಬರದ ಇಷ್ಟ ಆಗುದಿಲ್ಲ ಯಾವನು ಅಜ್ಜ ಬೇರೆ ಮೆಲ್ಲ ಮೆಲ್ಲ ఆవాడు ఐకి రీతి ఫస్ట్ బల్ ಮೆಂಚ ಬಿರಿಯಲ್ ಬರ್ರಿ ಕೈ ಬ್ಯಾಟ್ರಿ ತೋಜೆ
యాంకులోడు యాంకులువే యాంకులువే కులం తిప్పుగా ముఖాల మధ్య మీద 2 ವರ್ಷాన్ని నీకు మధ్య మధ్య ಜೋಕುಲು ಮಾತೊಟ್ಟಿಗಂತಲೇ ಆ ಲಿಪ್ಸ್ಟಿಕ್ ಎಷ್ಟೋಗಿ ಬೈತಿದ್ದೆ ಹೌದಾದವೆ ಪದ್ಯ ಫ್ಯಾನ್ ಮಾಡ್ಲಿಕ್ಕ ಸೂಪರ್ ಸೂಪರ್ ಅದೊಂದು ಅಡ್ಡೆಂಚ ಲಿಪ್ಸ್ಟಿಕ್ ನನಗೆ ಮಾತ ಒಟ್ಟಿಗೆ ಒಂದು ಪಟ್ಟದ ಪೆರಿಜ ಮಾತ ಹಂಗಿದ ಪೂರ ಪೂರ ಈ ಗೊತ್ತುಂಡು ಮುರಾಣಿ ಈ ಮರ್ಕ ಬಂದು ಒಂದೊಂದು ಮಸ್ತ್ ಇರ್ತಾರೆ ಜನಮನ ಈ ಟೇಬಲ್ ಬಿಟ್ಟು ಟೇಬಲ್ ಓಪನ್ ಉಂಟು लोग कहते हैं कि हेयर रिमूवल क्रीम्स पेनलेस तो होते हैं बट स्किन को डफ बना देते हैं वेक अप
आता पूरा पिते फैन बार दुगले पूरा पिते फैन बार दुगले पूरा फोटो का पैर ये बल्ले आते ये बल्ले आते में ये बल्ले लास्ट को ये बल्ले मारा ಮುಲ್ಪ ಬ್ರೈಟ್ ಬಾಯ್ಬಕ್ಕ ಎಂಕುಲು ಮೈದಂಡು ಒನಸು ನೀತ ಸೀದಾ ಒನಸು ಬೋರ್ಡ್ ಹಾಪುಡು ಬೇಗ ದಾದ ಬೆನಿಕ್ ಚಾರನಿಕ್ ದಾದ ಬೀಡಿ ಶೋಕ್ ಬೈದು ಅತ್ತ ಮುಲ್ತಪುರ ಬ್ರೈಟ್ ಮುಲಾದ್ ಮೈದಾನ ಒಣಸ್ತಿದ್ದಾವ ಮಾತೆಲ್ಲ ಮೈದಾನ ಒಣಸು ಬಲೆ पूरा तो जोड़ो ರಶಿ ನುಗ್ಗು ನೂಕು ನುಗ್ಗಲು ಪಜ್ಜು ನೂಕು ನುಗ್ಗಲು ಈ ಕೇಕ್ ಮಾತ್ರ ತಿಂದ್ರೆ ಪಕ್ಕಡೆ ಹ್ಯಾಪಿ ಬರ್ತ್ಡೇ ಅವೇನೆ ಪಟ್ಟು
ಬರ್ಪುಂಡು ಅಂಚೆ ಹೋಗ್ಬೋದ ಬ್ಯಾಕ್ ಗ್ರೌಂಡ್ ಎಡ್ಡೆ ಐಕೆ ಕರ್ಬಗೆ ಐಕೆ ಕರ್ಬಗೆ ಅಂದಿದೆ ಶೋಗಾದ ನೂರನೇ ವರ್ಷದ ಆನಿವರ್ಸರಿ ಕೇಕ್ ಕಟ್ ಬಂತಂದಿಲ್ಲೇರು ಹರ್ಷಿತ್ ಅಂಡ್ ಮೇಘ ఆయన పింక్ షర్ట్ కి మళ్ళీ నలిపు ఫోటో తిప్పుకున్నారా అవ ఎదురు ಹೌದಾ ಮಿತ್ತು ಬಂಗಾರ ಎಂಕುಲು ಪಾಡ್ದಿನ ಐಕಿ ಪಟ್ರಕ್ ನಲಿಪ ಅಲ್ಲ ಎಲ್ಲ ನಲಿಪ ಮದ್ವೆ ಮಕ್ಕಳಿಗೆ ಮುಡಿದ ಸ್ಟೇಜ್ ಇದು ವಿಷನ್ ಪುರ ಓಪನ್ ಪುರ ಪೋಲೆ ಬೇಗ ಬೇಗ ಸ್ಟೇಜ್ ಅಲ್ಪ ಗ್ರೌಂಡ್ ವನಸ್ಸುಂಡು ಗ್ರೌಂಡ್ ಗಂಗಸರ ಬರ್ಗೆ ಅಂಚ ಪರ್ ಅದಿಂಚ ಪರ್ ಅಲ್ಲ ಬಿಯರ್ ಬರ್ಗೆ ಅದೇ ಬುಲಿ ಬಂದೆ ಅಲ್ಲ ಕೇಕ್ ಕೊಡ್ತಿದ್ದೆ ಒಂದು ಬಿಲಿಪುನಾ ಎಮೋಷನಲ್ ಮೂಮೆಂಟ್ ಅದೇ ಕೇಕ್ ಕೊಡ್ತಿದ್ದೀನಿ ಬಿಲಿಪುನಾಲು ದಾಗಿದೆ ಕೇಕ್ ಕೊಡ್ತಾರೆ ಪಾಪ ರದ್ದು ಜನ ಬುಲ್ತಂದಿಲ್ಲೇರು ಮದ್ಮೆಲ್ಲ ಅಲ್ಲ ಮೈತಿಲ್ಲ ಎಲ್ಲಂಟಿಗೊಂತ ಬುಲಿಪೆರ ದೀಲೆ ಮಾರಾರೆ ಬೊಕ್ಕಡ ಇರ್ತೇನೆ ಬುಲ್ತದೆ ಅಂತ ಇತ್ತು ಓಡದೆ ಕೇಕ್ ಕೊಡ್ತಿದ್ದೀರ ಅಲ್ಲ ಕೊಂಚ ಮಲ್ಲ ಕೇಕ್ ಕೊರು ಸರಿಯಪ್ಪ చూలే కైతుంది देखी देखी ಈ ಎಲ್ಲ ಜೋಲಿ ಎಲ್ಲ ಜೋಲಿ ಎಂಗ್ಲ ಚಾಕಲು ಎಂಗ್ಲ ಎತ್ತೊಂದ್ರ ಮಂತ್ರ ಅನ್ನ ಮೊಲೆಲ್ಲ ತೋಪಿನ ಮದುವೆ అజ్జి వచ్చేదాడు హలో అంచనాలో ఉండా ఒక్కడి పులిపుని పట్టుని పట్టు ఇది ఇది దడే కోపు జానా ఇటకిదే
ಕೈ ಬಂದು ಮಲೇಜ್ ಅವನ್ ಪ್ರಾಕ್ಟೀಸ್ ಗೊತ್ತಾಡುತ್ತ ini pura and kek dia ande gode babi ni horas inda dar vanas undu stage maida undu ajja vanas undu maatadegla adave maatalla vanas undu sinda vanas bole maata ಇಲ್ಲಿಗೆ ಸಮರ್ಪಣೆ ಸೀದಾ ಆಟ ಹಾಕೊಂಡಿಲ್ಲ ಆ ಒಂದು ಡ್ಯಾನ್ಸ್ ಹಾಕು ಪೊಯ್ ಅಮ್ಮನಿಂದ ತಗೊಂಡು ನಿನ್ನ ಅಮ್ಮೆ ಪೊಯ್ನದ ಡೈಗ್ ಅಪ್ಪಡಿ ಕಲ್ತದೆ ಪೋಪನ ಬರ್ಪಿದಾರ ಡೈಗ್ ತೂಲೆ ಗಾಯ್ಸ್ ಎಂಕಲ್ ಇಲ್ಲಡು ವೈಟ್ ಬದ ಬ್ರೈಟ್ ಬ್ಯಾದು ಒನಸ್ಗೆ ಮೈದಂಡ ತೀತ ಎಂಕಲ್ ಒನಸು ಆತಮೆ ಅಭಿ ಅಭಿ ಹತ್ತು ಒನಸ್ ಸೋಲ್ದಿತ್ತ ಎಂಕಲ್ ಇಲ್ಲ ಫಂಕ್ಷನ್ ಮಾಡ್ತದ ಆಟದವಲ್ಲ ಒನ್ನ ಸ್ಕೋರ್ ಪುಣಿಗ್ಲಿ ಐಕೆ ಐಕೆ ಪೋಪಿನಿ ಆಟದಲ್ಲಿ ಒನಸ್ ಕೊರ್ಪುನಿಗೆ ಪೂರ ಪೋಪಿಂತುಲ್ಲ ಲೈನ್ ಕಟ್ಟದು ಒನಸು ಬಂಡ ಓಲೋಲುಲ್ಲೇರು ಹಾಕುಲ್ದಾದ ರೆಡ್ ಜನ ದೇವರೇ ರೆಡ್ ತರಕಾರಿ ಮಾತ್ರ ಬಾಯ್ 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 ಜನತಲ್ಲ ಜನಸಾಗರ ಜನಸಾಗರ ಚಂದ ಮಾಮ ಹಲೋ ಗಾಯ್ಸ್ ಇಡೀಗೆ ವಿಡಿಯೋ ಎಂಡ್ ಮುಂತಿಲ್ಲ ಎಂಕಲ್ ಒಂಜಿ ಇಲ್ಲದ ಸೆಲೆಬ್ರೇಷನ್ ಅದು ಆಟಕ್ಕೆ ಬೈದ ಅದೇ ನಿನ್ನ ಮಗೆ ಅಲ್ಲೇ ಒನಸುಂಡು ಅದೇ ಚಾಂಬರಿಂಡ ಅಲ್ಲ ಬಟ್ಟಲು ತೆಕ್ಕೊಂದಿಲ್ಲ ಉಂಡುಂಡು ಒನಸುಂಡ್ಯಾ ಓಕೆ ಬಾಯ್ ಗಾಯ್ಸ್ ಲೈಕ್ ವಿಡಿಯೋ ಲೈಕ್ ಆ್ಯಂಡ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ಹೌದಲ್ಲ ರಕ್ಷಿತನ ಡೈಲಾಗ್ ಅವಮಾನ ಓಡೆ ಅಮ್ಮ ಬಲಮ್ಮ ಅಮ್ಮ